ओम ज्ञानतिमिरान्धस्य ज्ञानाञ्जनाशलाकया चक्षुरुन्मिलितं येन तस्मै श्रीगुरुवे नमः। नमो विष्णुपादाय कृष्णपृष्ठाय भूतले श्रीमते भक्तिवेदान्तस्वामिनिति नामिने। नमस्ते सरस्वते देवे गौरवाणी प्रचारिणे निर्विशेषाय शून्यवादी पाश्चात्यदेशतारिणे। जय श्री कृष्ण चैतन्य प्रभु नित्यानंद श्री अद्वैत गदाधर श्रीवासदि गौर भक्तवृंदा। हरे कृष्णा कृष्ण कृष्ण हरे हरे, हरे राम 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 हरे हरे. ಹರೇ ಕೃಷ್ಣ ಮಾತಾಡಲ್ಲ. ಸೊ ಭಕ್ತಿ ಯೋಗ ಚಾಪ್ಟರ್ ನಮ್ಮ ಇನ್ನೇ ಸ್ಟಾರ್ಟ್ ಮಾಡುವಾಗ. ಸೊ ಭಕ್ತಿ ಯೋಗ ಕೋಡೆದ ಚಾಪ್ಟರ್ ಕೃಷ್ಣ ವಿಶ್ವರೂಪನ್ ತಚ್ಪಾಯರ್ ಲಾಸ್ಟಿಗೆ ಐತ ಬೊಕ್ಕ ರಡ್ ರೂಪನ್ ತಚ್ಪಾಯರ್ ಪಣ ರಡ್ ಆಫ್ಟರ್ ವಿಶ್ವರೂಪ ಓವಿತ್ತಂಡವ್ ಚತುರ್ಭುಜ ಬೊಕ್ಕ ಶ್ಯಾಮಸುಂದರ ಓಕೆ ಚತುರ್ಭುಜ ಬೊಕ್ಕ ದ್ವಿಭುಜ ಬೊಕ್ಕ ಅರ್ಜುನ ದಾದ ಪನ್ಪೇರು ರಡ್ಡು ಭುಜತ್ತ ರೂಪನ್ ತೂದು ಶ್ಯಾಮ ಸುಂದರ ರೂಪನ್ ತೂದು ಅರ್ಜುನ ದಾದ ಪನ್ಪೇರು ನಿಜ ರೂಪ ತುಜಪಾಲಿ. ಎಸ್ ನಿಜ ರೂಪ ತೊಚ್ಪಲ್ ಅಂತ ಏನ್ವರಪ್ಪಾಗ ಎರಡು ರೂಪದ ಫಾರ್ಮ್ ಅಂತ ತೊಚ್ಪವೆ ಆಯ್ತಾ. ಬೊಕ್ಕ ಕೃಷ್ಣ ದಾದನ್ ಪನ್ಪೇರ ಅವ್ರ ವಿಶ್ವರೂಪ ಬೊಕ್ಕ ಶ್ಯಾಮ ಸುಂದರ ರೂಪ ಕಂಪೇರ್ ಮಲ್ಪುನಾಗ ಬಹು ರೂಪ ದುರ್ಲಭ ಅಂತ ಪನ್ಪೇರ ಶ್ಯಾಮ ಸುಂದರ ಯಾನಿತ ಶ್ಯಾಮ ಸುಂದರ ರೂಪ ತೂವೋಡ ಅಂಡ ದುರ್ಲಭವಾದಿನ ಎಂದಾದ ಮಲ್ಪೊಡ ಅಂತ ಪನ್ಪೇರ ಭಕ್ತಿ ಭಕ್ತಿ ಪೂರ್ವಕ ಸೇವೆ ಮಲ್ಪೊಡು ರೈಟ್ ಸೆವೆನ್ ಪನ್ಪೇರ್. ಎಸ್ ಮೇಪಲ್ ಭಕ್ತಿ ಸೇವೆ ಅಂದ್ ಪನ್ಪುರ ಬಿಕಾಸ್ ಭಕ್ತಿ ದಾದ ಉಂಡು ಅವ್ ಸೇವೆ ಹಿಡ್ದು ತೋಚುಂಡು ಅದಕ್ಕೋಸ್ಕರ ಭಕ್ತಿ ಸೇವೆ ಮುಲ್ಪಲ್ಲ ಭಕ್ತಿ ಯೋಗ ಪಂಡ ಭಕ್ತಿ ಸೇವೆ ಯೋಗ ಪಂಡ ಕನೆಕ್ಟ್ ವಾಟ್ ಕನೆಕ್ಟ್ ಟು ಗಾಡ್ ಓ ನಿಮಿತಿ ಅವ್ ಭಕ್ತಿದ ನಿಮಿತಿ ಭಕ್ತಿ ಪೂರ್ವಕ ಸೇವೆದ ನಿಮಿತಿ. ಸೊ ಐಕೋಸ್ಕರ ಇನ್ನಿತ್ತ ಚಾಪ್ಟರ್ ಭಕ್ತಿ ಸೇವೆ ಭಕ್ತಿ ಯೋಗ. ಸೊ ಐಕೋಸ್ಕರ ಇತ್ತ ಅರ್ಜುನ ಒಂದು ಚಾಪ್ಟರ್ ಕ್ವೆಶ್ಚನ್ ಆರ್ಕೇನರ್ ಇಂಚ ಅರ್ಜುನನ ವಿಚಾರಣೆ ಪಂಡ ಸಾಕಾರ ರೂಪ ಅಥವಾ ನಿರಾಕಾರವಾದಿ. ಸಾಕಾರವಾದಿ ಗ್ರೇಟ ಇಜನ್ ನಿರಾಕಾರವಾದಿ ಆಯ್ತಾ. ಭಕ್ತಿ ಶ್ರೇಷ್ಠ ಪನ್ಪಿನ ವಂಚಿ ಒಂದೇನ ನಮಕ್ ಕೊಡ್ಪೇರ ಆಯ್ತಾ. ಬೊಕ್ಕ ಭಕ್ತಿಯ ಪ್ರಗತಿಶೀಲ ಹಂತಗಳು ಹಂತ ಉಂಡಂದು ಮತ್ತು ಆಯ್ತಾ. ಬೊಕ್ಕ ಪ್ರಿಯ ಅಷ್ಟಕ ಅಂದು ಉಂಡು ಭಗವದ್ಗೀತೆಡ್ ಪ್ರಿಯ ಅಷ್ಟಕ ಅಂದು ಉಂಡು. ಅವು 12th ಚಾಪ್ಟರ್ಡ್ 13th ಶ್ಲೋಕಡ್ 20th ಶ್ಲೋಕ ಮುಟ್ಟ ತುಲೆ ಒಂದು ಭಕ್ತಿ ಯೋಗದ ಅದೊಂದು ಚಾಪ್ಟರ್ ಖಾಲಿ ಇರುವ ಶ್ಲೋಕ ಉಂಡು ಆಂಡ ಒಂದು ಇರುವ ಶ್ಲೋಕದಾದ ಉಂಡು ಕೃಷ್ಣಂಗ್ ಮಸ್ತ್ ಇಷ್ಟದ ಶ್ಲೋಕ. ದಟ್ಸ್ ವೈ ಓಕೆ. ಸೊ ಅರ್ಜುನ ಉವಾಚ one second. Yes. अर्जुन उवाच एवं सततयुक्ताये भक्त्यास्त्वां पर्युपासते ये चापि अक्षरम् अव्ಯಕ್ತಂ तेषां के ಯೋಗವಿತ್ತಮಃ. ಅರ್ಜುನ ಪ್ರಶ್ನಿಸಿದನು, ಸದಾ ನನ್ನ ಭಕ್ತಿ ಸೇವೆಯಲ್ಲಿ ಉಚಿತವಾಗಿ ರೀತಿಯಲ್ಲಿ ನಿರತರಾದವರು, ಅವ್ಯಕ್ತವಾದ ನಿರಾಕಾರರು, ಬ್ರಹ್ಮನನ್ನು ಪೂಜಿಸುವವರು, ಅವರಿಬ್ಬರಲ್ಲಿ ಯಾರು ಹೆಚ್ಚು ಪರಿಪೂರ್ಣತೆಯನ್ನು ಭಾವಿಸಬೇಕು. ಓಕೆ. ಸೊ ಒಂದು ಬ್ರಹ್ಮನ್ ಬೊಕ್ಕ ಬ್ರಹ್ಮನ್ ಪಂಡೆಂಚಿನ ಫಸ್ಟ್ ಆಫ್ ಆಲ್ ಬ್ರಹ್ಮನ್ ಫಸ್ಟ್ ಹಂತ ಆಕ್ಚುಲಿ ದಾದವ್ ಲೈಟ್ ಹೋಯ್ತದ್ದು ಬರೋದುಂಡು ಎಸ್ ಭಗವಂತನ ದೇಹದ ಟ್ರಾನ್ಸ್ಡೆಂಟಲ್ ಬಾಡಿ ಭಗವಂತ ದೇಹ ಆಧ್ಯಾತ್ಮಿಕ ರೈಟ್ ದಾದೊಂಜಿ ತೇಜಸ್ ಬರೋದು ಅವು ಬ್ರಹ್ಮ. ಸೊ ಇತ್ತ ನಿರಾಕಾರವಾದಿ ನಕಲ್ ಬ್ರಹ್ಮನ ಪೂಜೆ ಮಾಡ್ತಾರೆ ಪಂಡ ಬ್ರಹ್ಮನ ಮಿತ್ತ ಧ್ಯಾನ ಮಾಡ್ತಾರೆ. ಬೊಕ್ಕ ಭಕ್ತನಕಲ್ ಭಗವಂತನ ಸುಂದರವಾದಿನ ಸ್ವರೂಪದ ಧ್ಯಾನ ಮಾಡ್ತಾರೆ. ಓಕೆ. ಸೊ ಇತ್ತ ಒಂದು ರಡ್
ಪ್ರಶ್ನೆ ದಾಯಿಗೆ ಬರೊಂದುಂಡು. ನಿರಾಕಾರವಾದಿ ಬೊಕ್ಕ ಸಾಕಾರವಾದಿ ಅಂದ್ ದಾಯಿಗೊಂದು ಪ್ರಶ್ನೆನ ಅರ್ಕೇನೊಂದುಲ್ಲೆರ್ ಅರ್ಜುನ ತೇರಂಡಲ ಪನ್ಪರ. ಒಂದು ಕೋಡೆದ ಚಾಪ್ಟರ್ ಕನೆಕ್ಟ್ ಆಪುಂಡು, ಕನೆಕ್ಟ್ ಮಲ್ತು ತೋಲೆ ಕೋಡೆ ವಿಶ್ವರೂಪ ಅಂತ ತೊಚ್ಪಾಯರು ಆಯ್ತ ಬೊಕ ಇನಿ ಯಾರ್ಕೇನೊಂದುಲ್ಲೆ ನಿರಾಕಾರವಾದಿ ಬೊಕ ಸಾಕಾರವಾದಿ ಏದು ಶ್ರೇಷ್ಠ ಅಂದ್ ಎಂಚಿನೆಕ್ ದಾಯಗ್ ಕನೆಕ್ಟ್ ಮಲ್ಪುಲೆ. ಸಾಕಾರವಾದಿದಾಗಲು ಮೂರ್ತಿದ ಮಿತ್ತು ಪೂಜೆ ಮನ್ಪೇರು, ನಿರಾಕಾರವಾದಿದಾಗಲು ಲೈಟ್ ದ ಮಿತ್ತು ಪೂಜೆ. ನಿರಾಕಾರವಾದಿ ನಕಲ್ ಓಕೆ, ನಿರಾಕಾರವಾದಿ ನಕಲ್ ಭಗವಂತ ರೂಪ ಇಜ್ಜಿ ಬೊಕ್ಕ ಮಾತ ಕೊಡಿಟ್ಟು ಉಲ್ಲೆರು ಅಂದ್ ಪನ್ಪುನ ಜನಕಲ್. ಸೊ ವಿಶ್ವರೂಪ ಆಕ್ಚುಲಿ ನಿರಾಕಾರವಾದನೆ, ನಿರಾಕಾರನೆ ದಾಯಿಗೆ ವಿಶ್ವರೂಪ ಮಾತ ಕೊಡಿಟ್ಟು ಸ್ಪ್ರೆಡ್ ಆವೊಂದುಂಡು ಕರೆಕ್ಟಾ. ಸೊ ಮಾತ ಕೊಡಿಟ್ಟು ಸ್ಪ್ರೆಡ್ ಆವೊಂದುಂಡು ನಿರಾಕಾರವಾದ ಒಂದು ವಿಶ್ವರೂಪ ಬೊಕ್ಕ ಭಗವಂತ ಏಪಲ ವಿಶ್ವರೂಪಡ್ ಉಪ್ಪೆರ. ಸೊ ಅವು ಒಂಜಿ ಶಾಶ್ವತವಾದಿನ ರೂಪ ಅಶಾಶ್ವತವಾದಿನ ಎಸ್ ಟೆಂಪರರಿ ರೂಪ. ಸೊ ಐಕೋಸ್ಕರ ನಿರಾಕಾರವಾದಿ ನಕ್ಕಲೆಗ್ ಅರ್ಥ ಮಲ್ಪಾವರೆ ಕಿ ಭಗವಂತನ ಒಂದು ದಾದ ಒಂಜಿ ಅಕಲೆ ಎಂಚ ಪನ್ಪೆರ ಭಗವಂತ ಮಾತ ಕೊಡಿಟ್ಟುಂಡು ನಿಕಲ್ ವಿಗ್ರಹ ಮಾತ ಪೂಜೆ ಮಲ್ಪೊಡ್ಚಿ ಅಂದ್. ಸೊ ಐಕೋಸ್ಕರ ಅಕ್ಲೆನ್ ಪನರೆ ಒಂದು ಅರ್ಜುನ ಕ್ವೆಶ್ಚನ್ ಕೇನೊಂದುಲ್ಲೆರ್ ನಿರಾಕಾರವಾದ ಶ್ರೇಷ್ಠ ಇಜ್ಜ ಸಾಕಾರವಾದ ಅಂದ್. ದಯ ಪಂಡ ಟೆಂಪರರಿ ಒಂದು ವಿಶ್ವರೂಪದಾದ ಉಂಡು ಅವ್ ನಿರಾಕಾರ ಬೊಕ್ಕ ಅಶಾಶ್ವತವಾದಿನ ರಿಯಲ್ ಅಂಡ ಟೆಂಪರರಿ. ಸತ್ಯ ವಿಶ್ವರೂಪ ಸತ್ಯ ತೋಚ್ಪಾನಿನಿ ಕೃಷ್ಣನೇ ಅಂಡ ಅವು ಅಶಾಶ್ವತ. ಕೃಷ್ಣನ ಶಾಶ್ವತ ರೂಪವು ಶ್ಯಾಮ ಸುಂದರ ರೂಪ. ಐಕೋಸ್ಕರ ಭಗವಂತ ಕೂಡಿದ ಚಾಪ್ಟರ್ ಪನ್ನಿ ಅವು ದುರ್ಲಭವಾತಿನ. ಓಕೆ, ಐಕೋಸ್ಕರ ಮುಲ್ತ ಭಗವಂತ ಪನ್ಪೆರೆಂಚಿನ ಶ್ರೀ ಭಗವಾನ್ ಉವಾಚ ಮಯ್ಯಾವೇಶ ಮನೋ ಯೇ ಮಾಂ ನಿತ್ಯಯುಕ್ತ ಉಪಾಸತೆ ಶ್ರದ್ಧಾಯಾ ಪರತ್ಯೋಪೇತಸ್ ತೇ ಮೇ ಯುಕ್ತ ತಮಾಮತಃ. ಮಯ್ಯಾವೇಶ ಮನ ಯೇ ಮಾಂ ಎನ್ನ ಒಂಜಿ ಸ್ವರೂಪದ ಮಿತ್ ನಿನ್ನ ಮನಸ್ಸನ್ನು ದಿಯೋಡುಗೆ. ಸೊ ಭಗವಂತ ಪನ್ನೊಂದುಲ್ಲೆರ್ ನಿರಾಕಾರವಾದ ಸಾಕಾರ ರೂಪ ಭಗವಂತನ ಏತ್ ಶೋಕದ ರೂಪ ಉಂಡು ಭಗವಂತದ. ಇತ್ತಾನ ಭಗವಂತನ ಸ್ವರೂಪದ ಮಿತ್ತು ಮನಸ್ಸು ದಿಯೋಡಾಂಡ ಆತ್ ಇಸಿಟ್ ನಮ್ಮ ಮನಸ್ಸು ಕೇನುಚಿ. ಐಕೋಸ್ಕರ ನಮ್ಮ ವಿಗ್ರಹ ಮಾತ ಮಲ್ಪುಂಡು. ಅಟ್ಲೀಸ್ಟ್ ವಿಗ್ರಹ ಅಂತುದು ವಿಗ್ರಹದ ಸೇವೆ ಮಲ್ತುಂಡ ಚೈತನ್ಯ ಮಹಾಪ್ರಭು ಪನ್ಪೇರ್ ಇಂಚಿನ ಕೃಷ್ಣನ ಪುದಾರು ಕೃಷ್ಣನ ವಿಗ್ರಹ ಬೊಕ ಕೃಷ್ಣ ಬೇತೆತ್ ಮಾತ ಒಂಜೆಗೆ ಎವ್ರಿಥಿಂಗ್ ಇಸ್ ಒಂದು ಮೂಜಿ ವಸ್ತು ಅವು ಆಕ್ಚುಲಿ ಒಂಜೆ ಒಂಜಿ ಕೃಷ್ಣ ಸ್ವತಃ ಗೋಲೋಕದ ಕೃಷ್ಣ ಬೊಕ್ಕ ಆರ್ನ ವಿಗ್ರಹ ಒಂದು ಭೂಲೋಕಡ್ ಉಪ್ಪುನ ಆರ್ನ ವಿಗ್ರಹ ಮಾತ ವಿಗ್ರಹ ಕೃಷ್ಣನ ವಿಗ್ರಹ ಪ್ರತಿಷ್ಠಾಪನೆ ಆತಿನ ನಿಜ ಓವೇ ವಿಗ್ರಹ ಅವಡ್ ಪ್ರೀತಿ ಸೇವೆ ಮಲ್ತುಂಡ ಅವು ಆಕ್ಚುಲಿ ಗೋಲೋಕ ಕೃಷ್ಣಗೆ ಪೋಂದುಂಡು ಬೊಕ್ಕ ನಮ್ಮ ಕಲಿಕಾಲೆ ನಾಮರೂಪೆ ಕೃಷ್ಣ ಅವತಾರ್ ನಾಮರೂಪ ದೇವರನ ಪುದಾರದ ರೂಪಡ್ಲ ಕೃಷ್ಣ ಸ್ವತಃ ಬೈದೇರ್. ಸೊ ಅಂಚಾದ್ ನಿತ್ಯಯುಕ್ತ ಉಪಾಸತೆ ಐಕೋಸ್ಕರ ನಿತ್ಯಯುಕ್ತ ಉಪಾಸನೆ ಮಲ್ಪೊಡು ಭಕ್ತಿ ಸೇವೆ ಭಕ್ತಿ ಹಿಡ್ದು ನಮ್ಮ ಭಗವಂತನ ಉಪಾಸನೆ ಮಲ್ಪೊಡು ಅಣ್ಣ ಇಂಚ ಮಲ್ಪೊಲಿ ನಿರಾಕಾರ ರೂಪಾಗ ನಮ್ಮ ಪೂಜೆ ಮಲ್ಪರ ಹಾಕೊಂಡ ಇಜ್ಜಿ. ಸೊ ಐಕೋಸ್ಕರ ಭಗವಂತ ನಾವು ಸಾಕಾರ ರೂಪದ ವಿಗ್ರಹ. ಸೊ ಐಕೋಸ್ಕರ ನಮ್ಮ ಮೂರ್ತಿ ಅಂದ್ ಪನ್ ಪೂಜಾ ನೆಕ್ಸ್ಟ್ ಟೈಮ್ ನಮ್ಮ ಮೂರ್ತಿ ಅಂದ್ ಪನ್ರೆ ಬಲ್ಲಿ ವಿಗ್ರಹ ಅಂದ್ ಪನ್ನೋಡು. ಮೂರ್ತಿ ಪಂಡ ಜಸ್ಟ್ ಸ್ಟ್ಯಾಚ್ಯೂ ಪಿದೈ ಮುಲ್ಪ ಉಂಡತೆ ಒಂಜಿ ಬಳ್ಳಾಲ್ ಬಾಗ್ದುಂಡು ಮತ್ತೆ ಸ್ಟ್ಯಾಚ್ಯೂಸ್ ಮಾತ ಉಂಡು ಅವು ನಮ್ಮ ವಿಧಾನಸೌಧದ ಎದುರು ಮತ್ತೆ ಸ್ಟ್ಯಾಚ್ಯೂ ಉಂಡು. ಸೊ ಅವು ಸ್ಟ್ಯಾಚ್ಯೂಗ್ ಮೂರ್ತಿ ಅಂದ್ ಪನ್ಪುನ ನಾವು ಅವು ಸ್ಟ್ಯಾಚ್ಯೂ ಬೊಕ್ಕ ಕೃಷ್ಣ ಒಂಜೆನ. ಎಸ್ ನೆಕ್ಸ್ಟ್ ಕ್ವೆಶನ್ ಇಕ್ಲೆಗ್ ಅವೇ ವಿಗ್ರಹ ಬೊಕ್ಕ ಜಸ್ಟ್ ಒಂಜಿ ಸ್ಟ್ಯಾಚ್ಯೂ ವಿಗ್ರಹ ಆರಾಧನೆ ಬೊಕ್ಕ ಪ್ರತಿಮೆ ಆರಾಧನೆ ಆಯ್ತಾ ಒಂಜೆ ನಾವು ಇಸ್ ಇಟ್ ಒನ್ ಅಂಡ್ ಸೇಮ್ ದಾದ ಡಿಫ್ರೆನ್ಸ್ ಉಂಡು. ಅವೇನ್ ಪೂಜೆ ಮಲ್ಪುಜ ಪೂಜೆ ಜೈಕ್ಲ ನಮ್ಮ ಮಾಲೆ ಪಾಡುವ ಅಂಬೇಡ್ಕರ್ನ ಜಯಂತಿ ಮಾಲೆ ಪಾಡು ಅಂಡ ಆರ್ತಿ ಪೂಜೆ ಎಸ್ ಎಸ್ ಒಂಜಿ ಜನ ಪಂಡ ಹ್ಯಾಂಡ್ ರೈಸ್ ಮಾಡ್ಕೊಂಡು ವಿಗ್ರಹ ಪ್ರತಿಷ್ಠಾಪನೆ ಮಾಡಿದೆ ಮಂತ್ರ ಮುಖ್ಯ. ಎಸ್
ಮೂರ್ತಿಗೆ ಎಸ್ ಮೂರ್ತಿ ಪಂಡೆ ಎಂಚನ ಹಾಕೊಂಡು ವಿಗ್ರಹ ಪ್ರತಿಷ್ಠಾಪನೆ ಮಾಡ್ತಾರೆ. ಓಕೆ ಎಸ್ ಬೇತೆ ಫಾರ್ ಎಕ್ಸಾಂಪಲ್ ಒಂಜಿ ಎಕ್ಸಾಂಪಲ್ ಕೊರ್ಪ ಏರ್ನ ಒಂಜಿ ಮೂರ್ತಿ ಮಲ್ದೇರಿತ್ತ. ಓಕೆ ಫಾರ್ ಎಕ್ಸಾಂಪಲ್ ಮಹಾತ್ಮ ಗಾಂಧಿನ ಮೂರ್ತಿ ಮಲ್ದೇರ್ ಅಂತ ಏನ್ಗೆ ಇತ್ತೆ ಅಕ್ಟೋಬರ್ 1 ಮೈದಂಡ್. ಸೊ ನಮ್ಮ ಮಾತ ಪೋದು ಅಲ್ಪ ಕ್ಲೀನ್ ಮಲ್ಪ ಎಡ್ಡೆ ಮಲ್ತ ವಾಶ್ ಮಲ್ತ್ ಬರ್ಪ ಆಯ್ತಾ. ಬೊಕ್ಕ ಅಕ್ಟೋಬರ್ 2 ಬರ್ಪುಂಡ್ ಮಾತ ಪೊಲಿಟಿಕಲ್ ಲೀಡರ್ಸ್ ನಕಲ್ ಬರ್ಪೆರ್ ಆಯ್ಕ್ ಒಂಜಿ ಮಾಲೆ ಪಾಡುವರು ಪೋಪೆರ್ ಅಕಲ್ ನಕಲ ಜಾಬ್ ಪೋಪೆರ್ ಪಾಡ್ ಗಾಂಧಿ ಜಯಂತಿ ಅಂಡ್ ಮಾತಾಡ್ ಇತ್ತೆ ಅವೆನ್ ತೂವೆರೆ ಜನಕಲೆ ಇಜ್ಜೆರ್. ಓಕೆ ಇತ್ತೆ ಮುಲ್ಪ ಯಾನ್ ದೇವಸ್ಥಾನ ಬರ್ಪ ಅಲ್ಪ ಯಾನ್ ಭಗವಂತನ ನಿತ್ಯ ಉಪಾಸನೆ ಆವೊಂದುಂಡು. ನಮ್ಮ ಎಂಚ ಕಾಂಡೆ ಕಾಂಡೆ ಮೀಪ ಐತ ಬೊಕ್ಕ ಡ್ರೆಸ್ ಪಾಡುವ ಐತ ಬೊಕ್ಕ ವನಸ್ ಒಂದು ನಾಷ್ಟ ಗೆತ್ತೊನ್ಮ ಐತ ಬೊಕ್ಕ ಮಧ್ಯಾಹ್ನ ಉಡವರ ನಮ ತಿನ್ಪ ಸಂಜೆ ತಿನ್ಪ ರಾತ್ರೆ ಬೊಕ್ಕ ಕುಡವರ ಇಲ್ಲ ಬತ್ತಿ ಬೊಕ್ಕ ರಾತ್ರೆ ನಮ್ಮ ಡ್ರೆಸ್ ಚೇಂಜ್ ಮಲ್ಪ. ಸೊ ಭಗವಂತಗ್ಲ ಶಯನಾರ್ಥಿ ಅನ್ನಾಗ ಆಕ್ಚುಲಿ ಡ್ರೆಸ್ ಚೇಂಜ್ ಮಲ್ಪುವೆರ್. ಸೊ ಕಾಂಡೆ ಲಕ್ಕುನಾಗ ಕುಂಡವರ ಮಂಗಳಾರತಿ ಅವೇ ಡ್ರೆಸ್ ಲಕ್ಕುವೆರ್ ಭಗವಂತ ಅರೆಗ್ ಸ್ವೀಟ್ ಕೊರ್ಪೆರ್ ಕಾಂಡೆ ಕಾಂಡೆ ಮಂಗಳಾರತಿ ಸ್ವೀಟ್ ಐತ ಬೊಕ್ಕ ಅರೆಗ್ 7 ಗಂಟೆ ಅನಾಗ 5 ಗಂಟೆ ಅನಾಗ ಕ್ಲೋಸ್ ಮಲ್ಪೆರ್ ಅರೆಗ್ ಮೀಪಾವೆರ್ ಬೊಕ್ಕ ಡ್ರೆಸ್ ಚೇಂಜ್ ಮಲ್ಪವೆರ್. ಸೊ ದಾದ ಡಿಫ್ರೆನ್ಸ್ ತೋಜುಂಡು ಮುಲ್ಪ ದಾದ ಡಿಫ್ರೆನ್ಸ್ ತೋಜುಂಡು. ಅನಿತ್ತೆ ಒಂಜಿ ಪಂಡೆ ಗಾಂಧಿ ಜಯಂತಿ ನಮ್ಮ ದಾದ ಮಲ್ಪ ಬೊಕ್ಕ ಮುಲ್ಪ ದಾದ ಡಿಫ್ರೆನ್ಸ್ ಉಂಡು. ಭಗವಂತ ಈಸ್ ಲಿವಿಂಗ್ ಅಲ್ಪ ಉಲ್ಲೇರ್ ಆ ವಿಗ್ರಹನೇ ಭಗವಂತ. ಓಕೆ ಸೊ ಏರ ಪ್ರಭುಪಾದ್ ಕೇಂದರ್ ಆಕ್ಚುಲಿ ಪ್ರಭುಪಾದ್ ಅವರ ಆರ್ನ ಶಿಷ್ಯನಕ್ ಪಂಡ ಇಪ್ಪಲ ರೋಲ್ ಪ್ಲೇ ಮಲ್ತೊಂದು ಪ್ರಭುಪಾದ್ ಕೆಲವರ 6 ವ್ಯಾಸಾಸನಗಳು ಕೆಲವರ ಶಿಷ್ಯಗ ಈ ಕುಲ್ಲೊಂದು ಈ ಒಂದು ಮಲ್ಪು ಪ್ರವಚನ ಕೊರು ಯಾನ್ ಕೇನುವ ಯಾನ್ ನಿತ್ಯ ಕ್ವೆಶನ್ಸ್ ಕೇನುವ ಪ್ರಭುಪಾದ್ ಕೇನುವ. ಸೊ ಆರ್ನ ಶಿಷ್ಯ ಎಕ್ಸ್ಪ್ಲೇನ್ ಮಾಡ್ತಿದ್ದಾರೆ ಡಿಸೈಪಲ್ಸ್ ಮಾಡ್ತಾ. ಸೊ ಪಂಡ ವಿಗ್ರಹ ಆರಾಧನೆ ಮಲ್ಪೋಡು ನಮ್ಮ ಅಂಚ ನಿರಾಕಾರವಾದ ಖಂಡನೆ ಮಲ್ಪೋಡು ಅಂಚ ಬಂದೆ. ಸೊ ಅಪ್ಪಾಗ ಪ್ರಭುಪಾದ್ ಕೇಂದರ್ ಓಕೆ ಎಂಕೊಂಚ್ ಪ್ರಶ್ನೆ ಉಂಡು ಆಯ್ಕೆಂಡೆ ಎರೆಗಾಣಲ ಪ್ರಶ್ನೆ ಉಂಡ. ಆಬ್ವಿಯಸ್ಲಿ ಎರೆಗ್ಲ ಉಪ್ಪುಜಿ ದಾಯಪಂಡ ಪ್ರಭುಪಾದ್ ಪಂತಿನೇ ಪಂದೊಂದುಲ್ಲೆ ಮಾತೆರ್ಲ ಆಲ್ರೆಡಿ ಅವೆನ್ ಕೇಂದರ್. ಸೊ ಐ ಕಾನ್ಫಿಡೆನ್ಸ್ ಇತ್ತೀನಿ ಏರ್ಲ ಪ್ರಶ್ನೆ ಕೇನು ಜನ ಆಂಡ ಪ್ರಭುಪಾದ್ ಕೈ ಮಿತ್ತಿ ಮಲ್ತೆರ್. ಸೊ ಇಂಬೇಗ್ ಪೋಡಿಗೆ ಶುರುವಾನ್ ಪ್ರಭುಪಾದ್ ದಾದ ಕೇಂದರಿತ್ತ ಆರೆ ಕಲ್ಪದಿನ ಆರ್ದಾದಳ ಕೇಂಡ ഞാൻ ഫെയിൽ ആപ്പി. സോ അർവണ്ടർ വാട്ട് ഈസ് യുവർ ക്വസ്റ്റ്യൻ ಅಂತ ಕೇಂದರ್. ಸೊ ಪ್ರಭುಪಾದ್ ಪಂಡರ್ ಓಕೆ ವಿಗ್ರಹ ಆರಾಧನೆ ಅಂತ ಪನ್ಪಾರು ಫೈನ್ ಅಂಡ್ ವಿಗ್ರಹದ ಓ ಪಾರ್ಟ್ ಕೃಷ್ಣ ಉಲ್ಲೇರ ಅಂತ ಪನ್ಲೆ ಅಂತ ಪನ್ಪೇರ್. ಐ ಕನ್ಫ್ಯೂಸ್ ಆಪನ್ ವಿಗ್ರಹದ ಓ ಪಾರ್ಟ್ ಕೃಷ್ಣ ಉಲ್ಲೇರ ಐ ಪನ್ಪೆ ವಿಗ್ರಹದ ಹಾರ್ಟ್ ಉಲ್ಲೆ ಅಂತ ಪ್ರಭುಪಾದ್ ಪನ್ಪೇರ್ ನೋ ಅತ್ ಎಸ್ ನಿಖಿಲ್ ಏರಣ್ಣಲ ಪನ್ಲೆ ವಿಗ್ರಹದ ಓ ಪಾರ್ಟ್ ಕೃಷ್ಣ ಉಲ್ಲೇರ್ ಹಾರ್ಟ್ ಹೃದಯ ಅತ್ ಆಮೆ ಪ್ರಭುಪಾದ್ ಪನ್ನಿ ನೋ ಅನ್ ಮೆತೆ ಓ ಪಾರ್ಟ್ ಹೋಲ್ ಬಾಡಿ ಉಲ್ಲೇರ್ ಫುಲ್ ಬಾಡಿ ಆಕ್ಚುಲಿ ವಿಗ್ರಹದ ಓವೇ ಒಂಜಿ ಪಾರ್ಟ್ ಇಟ್ಸ್ ನಾಟ್ ಡಿಫ್ರೆಂಟ್ ಫ್ರಮ್ ಕೃಷ್ಣ. ಕೆಲವರು ಅಲ್ಪ ಒಂಜೊಂಜಿ ವಿಚಿತ್ರ ಆನ್ಸರ್ ತಿಕ್ಕೊಂಡು ಪ್ರಭುಪಾದಕ್ಕೆ ಏನಾಗ ಒಂಜಿ ಜನ ಪಂಡೇರ ಅರ್ನ ಲೋಟಸ್ ಫೀಟ್ ಉಂಡು ಕೆಲವರು ಪಂಡೇರ್ ಪ್ರಭುಪಾದ್ ಪಂಡೇರ ಹತ್ತು ಕೆಲವರು ಪಂಡೇರ್ ಅರ್ನ ಕಣ್ಣುಡು ಉಂಡು. ಸೊ ಮಾತೆಲ್ಲ ಕಣ್ಣು ತೂಪೇರ್. ಸೊ ಆಕ್ಚುಲಿ ಕೃಷ್ಣ ಕಣ್ಣುಡುಲ್ಲೇರ್ ಅತ್ ಸ್ಮೈಲ್ಡ್ ನೋ. ಸೊ ಪ್ರಭುಪಾದ್ ಮಾತಾಡ್ ರಿಜೆಕ್ಟ್ ಲಾಸ್ಟ್ ಪಂಡೇರ್ ಪೂರ ವಿಗ್ರಹ ಸ್ವತಃ ಕೃಷ್ಣ ಫುಲ್ ವಿಗ್ರಹದಾದ ಉಂಡು ಸ್ವಯಂ ಕೃಷ್ಣ. ಕೃಷ್ಣ ವಿಗ್ರಹ ನಹಿ ಭೇದ್ ಅಲ್ಪ ಭೇದ ಇಚ್ಛೆ. ಸೊ ಇತ್ತ ಎಸ್ ಮ್ಯೂಟ್ ಮಲ್ಪುಲೆ ಇರ್ನದಾದ ಒಂಜಿ ವಿಗ್ರಹ ಆರಾಧನೆ ಆವೊಂದುಂಡಿಲ್ಲ ಎಸ್ ಮಾತಾರೆಗ್ ಗೊತ್ತು ಮ್ಯೂಟ್ ಮಲ್ಪುಲೆ ಕ್ಲಾಸ್ ಡಿಸ್ಟರ್ಬ್ ಆಪುಂಡು. ಓಕೆ ಎಸ್ ಸೊ ಇತ್ತೆ ದಾದ ಒಂದುಂಡು ಮುಲ್ಪ
ಸೊ ನಮ್ಮ ವಿಗ್ರಹ ದಾದೊಂಡು ಅವು ಸ್ವತಃ ಭಗವಂತ. ಓಕೆ, ಸ್ವತಃ ಭಗವಂತ. ಸೊ ನಮ್ಮ ದಾದ ಒಂಜಿ ವಿಗ್ರಹದ ಆರಾಧನೆ ಮಲ್ಪ ನಮ್ಮ ಟೆಂಪಲ್ ಕೋಪ ಆಕ್ಚುಲಿ ನಮ್ಮ ಎನ್ನುವ ಯಾನ್ ಭಗವಂತಕ್ ತೂವೊಂದುಲ್ಲ ಅಂತ. ನೋ, ಆಕ್ಚುಲಿ ಭಗವಂತ ಇರನ್ ತೂವೊಂದುಲ್ಲೆರ್. ಭಗವಂತಗೆ ಇಚ್ಚಾಂಡ್ ಒಂದು ಒಂಜಿ ಸೋಲ್, ಒಂದೊಂಜಿ ಆತ್ಮ, ಜೀವಾತ್ಮ ಅಲ್ಪ ಉಂಡು ಅಯನ್ ಲೆಪ್ಪುಗೈನಿ ಟೆಂಪಲ್ಗ್. ಸೊ ಭಗವಂತ ಲೆಪ್ಪೇರಿರನ್. ಆಕ್ಚುಲಿ ಭಗವಂತ ತೂವರ ಆಸೆ ಇತ್ತಂಡ ಮಾತ್ರ ಇರ ಟೆಂಪಲ್ ಬರ್ರ ಸಾಧ್ಯ ಉಂಟು. ಸೊ ನಮ್ಮ ಆಕ್ಚುಲಿ ನಮ್ಮ ಬಂದ ಐ ಆಮ್ ಗೋಯಿಂಗ್ ಟು ಟೆಂಪಲ್. ನೋ, ಆಕ್ಚುಲಿ ರಾಂಗ್. ಕೃಷ್ಣ ಇಸ್ ಕಾಲಿಂಗ್ ಮೀ ಟು ಟೆಂಪಲ್. ಆಕ್ಚುಲಿ ಅವು ಕರೆಕ್ಟ್. ಕೃಷ್ಣ ಎಂಕ್ ಕೃಷ್ಣನ ಇಚ್ಛೆ ಉಂಡು ಅದಕ್ಕೋಸ್ಕರ ಎಂಕ್ ನೀ ಪೋಯರ ಒಂದುಂಡು. ದಟ್ಸ್ ಅ ರೈಟ್ ಆಟಿಟ್ಯೂಡ್. ಓಕೆ, ಸೊ ವಿಗ್ರಹ ದಾದೊಂಡು ಅವು ಕೃಷ್ಣ ಸ್ವತಃ ಉಳ್ಳರ್. ಸೊ ಅಲೌಕಿಕವಾದ ನಿಷ್ಠೆಯಿಂದ ನನ್ನನ್ನು ಪೂಜಿಸು. ನಿರತವಾಗಿತ್ತಾರೋ ಅವರನ್ನು ನಾನು ಅತ್ಯಂತ ಪರಿಪೂರ್ಣರು ಎಂದು ಭಾವಿಸುತ್ತೇನೆ. ಸೊ ಭಗವಂತ ನಮಕ್ ವಿಗ್ರಹ ಆರಾಧನೆ ಮಲ್ಪರೆ ಪನ್ನೊಂದುಲ್ಲೆರ್ ಮುಲ್ಪ. ಭಗವಂತನ ರೂಪದಾದೊಂಡು. ಸೊ ಏರ್ನ ಇಲ್ಲಾಡ್ ವಿಗ್ರಹ ಇಜ್ಜಿ ಅಕಲ್ ಫೋಟೋ ದಿಯೋಲಿ ಒಂಜಿ ಉಪನಿಷತ್ ಒಂಜಿ ಶಾಸ್ತ್ರಡ್ ಒಂಜಿ ಶಾಸ್ತ್ರಡ್ ನಾಡು ಪಂಪ ಅಲ್ಪ ಬರೆತನ್ನು ಭಗವಂತ ಓ ರೂಪಡ್ ನಮ್ಮ ಭಗವಂತನ್ ಉಪಾಸನೆ ಮಲ್ಪೊಲಿ. ಐಟ್ ಒಂಜಿ ವಿಗ್ರಹ. ಎಸ್, ಬೊಕ್ಕ ನೆನೊಂಜಿ ಕ್ಲೇ ಮಾಡೆಲ್. ಭಗವಂತ ವಿಗ್ರಹ ಪಂಡ 5 ಟೈಪ್ ವಿಗ್ರಹ ಮಲ್ಪೊಲಿ. ಒಂಜಿ ಮಾರ್ಬಲ್ ದ. ಸೊ ಭಗವಂತ ಇತ್ತ ನೆನೊಂಜಿ ಕ್ವೆಶನ್ ಬರೊಂದುಂಡು ನಿಕ್ಲೆಕೆನ್. ಭಗವಂತ ಒಂದು ಮಾತ ಮಾರ್ಬಲ್ಡ್ ಬೊಕ್ಕ ಕಲ್ಲುಡ್ ಬೊಕ್ಕ ಮಣ್ಣುಡ್ ಅಂಚಿನ ಒಂಜಿ ಬೊಕ್ಕ ಇವನ್ ಭೂಮಿದ ಬೇತೆ ಬೇತೆ ಮೆಟಲ್ಸ್ ದಾದೊಂಡು ಐಟ್ ದಾಯಿಗ್ ವಿಗ್ರಹ ನಮ ಮಲ್ಪ. ಐತ ಒಂಜಿ ಒಂದೊಂದು ದಾಯಿಗ್ ಭಗವಂತ ನಮಕ್ ಐತ ಒಂಜಿ ರೂಪಡ್ ದಾಯಿಗ್ ತೋಜ್ವೆರ್. ಮಾರ್ಬಲ್ಡ್ ತೋಜ್ವೆರ್, ನಮಕ್ ಸ್ಟೋನ್ ತೋಜ್ವೆರ್. ಐತ ಅರ್ಥ ಇಂಚಿನ ಸರ್ವಸ್ವ ಬಲ ಅರ್ರನೇನ್. ಮಾತ ಭಗವಂತನ. ದಿಸ್ ಎವ್ರಿಥಿಂಗ್ ಇಸ್ ಮಾತ ಭಗವಂತನೇ, ರೈಟ್? ಅರ್ಥ ಐಕ ಜೀವ ಇಜ್ಜಿಂಡಲ್ಲ ಕಲ್ಲುಗ್ ಅಂಡ ಭಗವಂತ ಅಲ್ಪ ಮತ್ತಂಡ. ದಟ್ ಈಸ್ ಆಲ್ಸೋ ರಿಲೇಟೆಡ್ ಟು ಕೃಷ್ಣ. ಖಾಲಿ ಕಲ್ಲು. ಸೊ ಏರ ಬಂಡರ್ ಪ್ರಭುಪಾದ್ಗೆ ಅಲ್ಪ ವೆಸ್ಟರ್ನ್ ವರ್ಲ್ಡ್ ಅಂಚನೆ ಅಕ್ಲೆಗ್ ಜಾಸ್ತಿ ಗೊತ್ತುಜಿ. ಸೊ ಏರ ಬತ್ಕೆಂಡರ್ ಪ್ರಭುಪಾದ್ಗೆ ನಿಖಲ್ ಕಲ್ಲುದ ಪೂಜೆ ಮಲ್ಪರತ್ತೆ ಪ್ರಭುಪಾದ್ ಅನ್ವಾತ. ಅಲ್ಪ ಒಂಚ ಕಲ್ಲಿತ್ತಂಡು ಎಲ್ಯ ಕಲ್ಲಿತ್ತಂಡು ಅವೆನ್ ದೆತ್ ಕಾರಡಿಂಚ ದಕ್ಕಿರ್ ಸಫಲ್ ಬಂಡೆ ಯಾನ್ ಪೂಜೆ ಮಲ್ತುಜ ಆಯ್ತಾ ಅವೆನ್ ದಕ್ಕೆ ಯಾನ್ ನಮ್ಮ ಕಲ್ಲುದ ಪೂಜೆ ಮಲ್ಪುನತ್ ಅನ್ಪಂಡೆ ಪ್ರಭುಪಾದ್. ನಮ್ಮ ಕಲ್ಲುದ ಭಗವಂತ ಆಲ್ರೆಡಿ ಯಾವ ಕಲ್ಲದ ಹೊಲೆ ಅಂಚಿನ ಕಲ್ಲುದ ಪೂಜೆ ಮಲ್ಪುನ ಅವಕ್ಕೆ ಪ್ರತಿಷ್ಠಾಪನೆ ಅಂತ ಪನ್ಪುನ ಅನ್ಪಂಡೇರ್. ಸೊ ನಮ್ಮ ನಾರ್ಮಲ್ ರೋಡ್ ಸೈಡ್ ಉಪ್ಪುನ ಕಲ್ಲನ್ನು ಉಂಡು ಮಲ್ಪುನ ಅತ್ ನಮ್ಮ ವಿಗ್ರಹ ಮಲ್ಪುನ ಅಂಡಲ ಒಟ್ಟಾರೆ ಮಲ್ಪನ ಮಾತ ವಿಗ್ರಹ. ಒಂಜಿ ವಿಗ್ರಹಡ್ ಕೃಷ್ಣನ ಕಾರ್ ತ್ರಿಭಂಗಡ್ ಉಂಡು, ನೆನೊಂಜಿ ವಿಗ್ರಹ ಕೃಷ್ಣನ ಕಾರ್ ಸ್ಟ್ರೈಟ್ ಉಂಡು, ನೆನೊಂಜಿ ವಿಗ್ರಹ ಕೃಷ್ಣ ಕೊಳಲನ್ನು ಮಿತ್ತು ಪತ್ತೊಂದೇರು, ನೆನೊಂಜಿ ವಿಗ್ರಹ ಕೊಳಲು ತಿತ್ತು ಪತ್ತೊಂದೇರು ಅಂಚ ಮಲ್ತೊಂದು ನನ್ನ ವಿಗ್ರಹ ಇಜ್ ಮಾತ ಕೃಷ್ಣನ ನಮಕ್ ಇವನ್ ಎಲ್ಲಿಯ ಬಾಲೆಗೆ LKG ಪೋಪಿನ ಬಾಲೆಗ್ಲ ಗೊತ್ತಾಪುಂಡು ಒಂದು ವಿಗ್ರಹ ಕೃಷ್ಣನ ಅಂತ. ದಾಯಿಗ್ ಮಾತ ಕೃಷ್ಣನ ವಿಗ್ರಹ ಒಂಜೇ ಲೆಕ್ಕ ಉಂಡು, ಕರೆಕ್ಟಾ? ದಾಯಿ ಪಂಡ ಶಾಸ್ತ್ರಡ್ ಅಂಚಿನ ವರ್ಣನೆ ಉಂಡು. ವೇಣುಂ ಕೊಡಂತಮ ರವಿಂದ ದಲಾಯ ತಾಕ್ಷಂ ಆರ್ನ ಕೈಟು ವೇಣು ಉಂಡು. ಸೊ ಮಾತ ಶಾಸ್ತ್ರಡ್ ಉಂಡು. ಬರ್ಹಾಪೀಡಂ ನಟವರವಪುಂ ಕರ್ಣಯೋ ಕರ್ಣಿಕಾನಾಂ ಆರ್ನ ಕೆಬಿ ಎಂಚ ಉಂಡು. ಒಂಜಿ ಕೆಬಿತ್ತ ಎಂಚ ಉಂಡು ಆರ್ ಮಾಲೆ ಓ ಪಾಡುವೆರು. ಸೊ ಮಾತ ಶಾಸ್ತ್ರಡ್ ಬರತ್ತಂಡ ಅವು ಶಾಸ್ತ್ರದ ಪ್ರಕಾರವಾದ ನಮ್ಮ ವಿಗ್ರಹ ಮಲ್ಪುನ.
ಸೊ ಐಕೋಸ್ಕರ ಎಲ್ಲ ಏರಾಂಡಲ ಬತ್ತು ಪಂಡ ಓ ನಿಖಿಲ್ ವಿಗ್ರಹಾರಾಧನೆ ಮಲ್ವ ಕಲ್ಲುದಾರಾಧನೆ ದೆತ್ತು ಒಂಜಿ ಕಲ್ಲುನ್ ದಕ್ಕುನ ಒಂದು ಕಲ್ಲುದ ವಿಗ್ರಹ ಅತ್ ಒಂದು ಕಲ್ಲು ನಮ್ಮ ಕಲ್ಲುದ ಆರಾಧನೆ ಮಲ್ಪುನ ಅತ್ ನಮ್ಮ ವಿಗ್ರಹದ ಆರಾಧನೆ ಮಲ್ಪುನ ಐಟ್ ಸ್ವತಃ ಕೃಷ್ಣ ಉಪ್ಪೆ ದಟ್ಸ್ ಕೃಷ್ಣ ಹಿಮ್ಸೆಲ್ಫ್ ರೈಟ್ ಸಂಚಾದ ನಮ ಒಂದೇನು ಓಕೆ ಸೊ ಭಗವಂತ ಬಂದ್ಬಾರೆ ಓಕೆ ಕೆಲವರು ಅವ್ಯಕ್ತ ರೂಪನ್ನ ಪೂಜೆ ಮಾಡ್ತಾರೆ ಅಂಡ ಅವು ಬದಲಾವಣೆ ಇಲ್ಲದ್ದು ಕೆಲವರು ಬದಲಾವಣೆ ಇಲ್ಲದ್ದು ಧ್ರುವವಾದದ್ದು ನಿಶ್ಚಲವಾದದ್ದು ಅಂತಹ ಪರಮ ನಿರಾಕಾರ ಪರಿಕಲ್ಪನೆ ಇದನ್ನು ಎಲ್ಲ ಇಂದ್ರಿಯಗಳನ್ನು ನಿಯಂತ್ರಿಸಿ ಎಲ್ಲ ಜೀವಿಗಳ ಹಿತಗಳನ್ನು ಬಯಸುತ್ತಾ ಸಂಪೂರ್ಣವಾಗಿ ಪೂಜಿಸುವವರು ಕಡೆಗೆ ನನ್ನ ಸೇರುತ್ತಾರೆ. ಸೊ ವಿಗ್ರಹಾರಾಧನೆ ಈಸಿ ಉಂಡು ನಮ್ಮ ಎಂಚ ಉಲ್ಲ ಅಂಚನೆ ಭಗವಂತಂತೂ ಓಡು ಕರೆಕ್ಟಾ ನಮ್ಮ ಕಾಣಿ ಮೀಪ ಮಾತ ಸೇಮ್ ಭಗವಂತನ ರೂಟೀನ್ ನೋ ಡಿಫ್ರೆನ್ಸ್ ಅಂಡ್ ಅವ್ಯಕ್ತ ರೂಪ ಮಲ್ಪಡ ಫಸ್ಟ್ ನಿಕಲ್ನ ಮನಸ್ಸು ದಯಪಂಡ ಮೆಡಿಟೇಷನ್ ಕುನ್ನಾಗ ಮನಸ್ಸು ಕಂಟ್ರೋಲ್ ಪೂಜಿ ಸೊ ಮನಸ್ಸನ್ನು ಕಂಟ್ರೋಲ್ ಮಲ್ಪೋಡು ಆಯ್ತಾ ಬೊಕ್ಕ ಇಂದ್ರಿಯನ್ನು ಕಂಟ್ರೋಲ್ ಮಲ್ಪೋಡು ಲಾಂಗ್ ಪ್ರೊಸೆಸ್ ಬ್ರಹ್ಮನ್ ಆಯ್ತಾ ಮಿತ್ ಕಾನ್ಸಂಟ್ರೇಷನ್ ದೀಪುನ ಐಕೋಸ್ಕರ ಭಗವಂತ ಪನ್ಪೇರ ಏತ್ ಕಷ್ಟ ಉಂಡಿಗೆ ಕ್ಲೇಶೋಧಿಕಾರ ಸ್ಥೇಷ ಮಸ್ತ್ ಕ್ಲೇಶ ಉಂಡು ಅವ್ಯಕ್ತ ಸ್ವರೂಪದ ಮಿತ್ ಧ್ಯಾನ ಮಲ್ಪುನ ಅಂಡ ಕ್ಲೇಶ ಮಸ್ತ್ ಭಂಗ ಉಂಡಿಗೆ ಅವ್ಯಕ್ತವಾದ ಮತ್ತು ನಿರಾಕಾರವಾದ ರೂಪವನ್ನು ಪ್ರೀತಿಸುವ ಮನಸ್ಸಿನವರಿಗೆ ಪ್ರಗತಿಯು ತುಂಬಾ ಕ್ಲೇಶವಾದದ್ದು. ಆ ಶಿಸ್ತಿನಲ್ಲಿ ಮುಂದುವರಿಯುವರು ದೇಹಧಾರಿಗಳು ಬಹು ಕಷ್ಟ. ದುಃಖಂ ಅವ್ಯಕ್ತ ಹಿ ಗತಿರ್ ದುಃಖ ಗತಿ ಆಪುಣಿಕ್ಲೆಗ್ ಅನ್ನೋದಂತ ಪನ್ನೊಂದಿಲ್ಲ. ಐಕೋಸ್ಕರ ಏತು ಸರ್ವಾಣಿ ಕರ್ಮಾಣಿ ಮಯಿ ಸನ್ಯಾಸ ಮತ್ಪರಃ ಅನನ್ಯನೈವ ಯೋಗೇನ ಮಾಂ ಧ್ಯಾಯಂತ ಉಪಾಸತೆ ತೇಷಾಂ ಅಹಂ ಸಮುದ್ರಾತ್ರ ಮೃತ್ಯು ಸಂಸಾರ ಸಾಗರಾತ್ ಭವಾಮಿನ ಚಿರಾತ್ ಪಾರ್ಥ ಮಯ್ಯಾವೇಶಿತ ಚೇತಸ ಪಾತನೆ. ತಮ್ಮ ಎಲ್ಲಾ ಕರ್ಮಗಳನ್ನು ನನಗೆ ಅರ್ಪಿಸಿ ನಿಶ್ಚಲವಾಗಿ ನನ್ನ ಭಕ್ತಿ ಇಟ್ಟು ಭಗವಂತನ ಭಕ್ತಿ ಸೇವೆಯಲ್ಲಿ ಸೊ ಭಗವಂತ ಮನೊಂದಿಲ್ಲ ಒಂದು ಎಂಚ ಮಲ್ಪಲಿ ಯೋಗೇನ ಸೇವೆಡು ನಿರತರಾಗಿ ಸದಾ ನನ್ನನ್ನೇ ಧ್ಯಾನಿಸುತ್ತಾ ನನ್ನಲ್ಲೇ ಮನಸ್ಸನ್ನು ನಿಲ್ಲಿಸಿ ನನ್ನನ್ನು ಪೂಜಿಸುತ್ತಾ ನಾನು ಹುಟ್ಟು ಸಾವುಗಳ ಸಂಸಾರದಿಂದ ಶೀಘ್ರವಾಗಿ ಉದ್ಧಾರ ಮಾಡುತ್ತೇನೆ. ಸೊ ನಮ್ಮ ಇನ್ಶಾಲ್ಲ ಸಂಸಾರ ಸಾಗರ ಒಲ್ಪಾಂಡಲ ಎಂಡ್ ತೋಜೊಂದುಂಡ ಇಜ್ಜಿ ಒಂದು ಕಷ್ಟ ಏರಂಡಲ ಎಂಡ್ ಕೊರ್ಪರ ಅಂತ ಅನ್ಪೇರು ಜನಕ್ಕೆ ಇಜ್ಜಿ. ಫಾರ್ ಎಕ್ಸಾಂಪಲ್ ಇನ್ನ ಊರುಡು ಫ್ಲಡ್ ಬರೋದುಂಡು ಫುಲ್ ಫ್ಲಡ್ ಬರ್ಸ ಜೋರ್ ಬರೋದುಂಡು ಫ್ಲಡ್ ಆತಂಡ್ ಇಲ್ಲದ ಟೆರಸ್ ದ ಮಿತ್ತು ಪೋದು ಉಂತುವಾರ್ ಇತ್ತ ಈಜಿದು ಪೋಯರ್ ಆಪುಂಡ ಯಾನ್ ಈಜಿದ್ ಪೋಪ ಫ್ಲಡ್ ದ ನೀರ್ ತೂತಾರ ಮಾತ ಎತ್ತಿನ ಮಾತ ಗೆತ್ತೊಂದು ಪೋಪುಂಡವು. ಸೊ ಇರ್ದಾದ ಮಲ್ಪಾರ್ ಮಿತ್ತು ಮಲ್ಪಾರ್. ಸೊ ಅಪಗ ಇನ್ನ ಕೈತ ಒಂದು ಒಂಚಿ ಕುಂಟು ಉಂಡು ಪ್ಲಾಸ್ಟಿಕ್ ಉಂಡು ಇತ್ತು ಮಿತ್ತು ಮಲ್ಪಾರ್ ಅಪಗ ಹೆಲಿಕಾಪ್ಟರ್ ಮಿತ್ತು ಪೋದುಪ್ಪುಂಡು ಅಪಗ ಗೊತ್ತಾಪುಂಡು ಓ ಇರ ಕಷ್ಟಡ್ ಉರ್ಲೇರ್ ಬೇಗ ಬತ್ತಿ ಇರೇನ ಗೆತ್ತೊಂಡ್ ಹೋಗ್ಬೇರ್. ಸೊ ನಮ್ಮ ತಿರ್ತುಬೂರ್ದ ಸೊ ಮಿತ್ತಡ್ ಏರಣ್ಣಲ ಬರೋಡು ನಮ್ಮಡ್ದಿಲ್ಲ ಫ್ರೀ ತಿನ ಜನ. ಸೊ ಪ್ರಭುಪಾತ್ ಪಂಪರ್ ಕೃಷ್ಣ ಇಸ್ ಅ ಫ್ರೀ ಮ್ಯಾನ್ ಪಂಡ ಅರೆ ಗೋವೆ ಬಂಧನ ಇಜ್ಜಿ ನಮಕ್ ಬಂದ ನೋಡ್ ತುಲೆ ಈರ್ನ ಕೈ ಕಟ್ಟದೇರ್ ಏರ್ನ ಹೆಲ್ಪ್ ಗೆತೊನ್ವಾರ್ ಏರ್ನ ಕೈ ಕಟ್ಟದ ಇಜ್ಜಿ ತುಲೆ ಅಕ್ಕಲ್ನ ಹೆಲ್ಪ್ ಗೆತೊನ್ವಾರ್. ಸೊ ಅಂಚ ನಮ ಕಷ್ಟಡುಲ್ಲ ಅಂಡ್ ಭಗವಂತ ಓವೇ ಕಷ್ಟ ಇಜ್ಜಿ. ಸೊ ಭಗವಂತನ ಶರಣಿಗೆ ತೊಂಡ ಆರ್ ನಮಕ್ ಹೆಲ್ಪ್ ಮಾಡ್ತೇವೆ ರೈಟ್. ಸೊ ಅಂಚ ಗಜೇಂದ್ರ ಬರ್ಕೊಂಡತೆ ಅರ್ನಲ್ಲ ಅಂಚನೆ ಜಸ್ಟ್ ಸರೆಂಡರ್ ಟು ಕೃಷ್ಣ. ಸೊ ಭಗವಂತ ಬಂದ್ಬರ್ ಬೇತೆ ಹಂತ ಉಂಡು. ಫಸ್ಟ್ ಹಂತ ಎಂಚ ಪಂಡ ಫುಲ್ ಕಂಪ್ಲೀಟ್ಲಿ ಕೃಷ್ಣನ ಮಿತ್ ಮನಸ್ಸನ್ನು ದೀಪುನ ಕಂಪ್ಲೀಟ್ಲಿ ಒಂದು ಯಶೋದಮಯ ವೃಜವಾಸಿನ ಲೆಕ್ಕ ಮೈ ಏವ ಮನ ಅಧಸ್ತ್ವ ಮೈ ಬುದ್ಧಿಂ ನಿವೇಶಯಿಷ್ಯಾಮಿ ಮೈ ಏವ ಅಥ ಊರ್ಧ್ವಂನ ಸಂಶಯ ಇಂಚ ಮಾಡ್ತಾನೆ. ಡೆಫಿನೆಟ್ಲಿ ಅಲ್ಪ ಬರ್ಪೇರ್ ಭಗವಂತನಲ್ಪ ಫಸ್ಟ್ ಅನನ್ಯ ಭಕ್ತಿ ಒಂದು ವೃಜವಾಸಿ ಬೊಕ್ಕ ಯಶೋದಮಯ ಈವನ್ ನಾಟ್ ಇವನ್ 1 ಸೆಕೆಂಡ್ ಅಕ್ಕ ಕೃಷ್ಣನ್ ಮದೆ ತುಪ್ಪುಜೇರ್ ಏಪಲ ಕೃಷ್ಣನೇ ಧ್ಯಾನ. ಸೊ ಅವ ಅನನ್ಯ ಭಕ್ತಿ
ಅವು ಆಪುಜಿ ಮಾತಾಡಲ್ಲ. ಸೊ ಅದಕ್ಕೋಸ್ಕರ ಭಗವಂತ ಪಂಪರೆಂಚಿನ ನಿಶ್ಚಲವಾಗಿ ತುಲೆ ಮಾತು ಕೊಡಿತು ನಿಶ್ಚಲ ಅಂತ ಬರುತ್ತೆ. ಪಂಡ ಸಿನ್ಸಿಯರ್ ಆದ ನಮ್ಮ ಭಕ್ತಿಯನ್ನು ಸೇವೆ ಮಲ್ಪೋಡು. ಜನಕಲ್ನ ಎದುರು ಒಂಜಿ ಲೆಕ್ಕ ಮಹಾಭಕ್ತನ ಲೆಕ್ಕ ತೊಚ್ಪಾವನ ಬೊಕ್ಕ ಯಾನ ಒಂಜೇ ಜನ ಕೃಷ್ಣನ ಅಲ್ಪ ಪೋನಾಗ ಒಂಜಿ ತರ ಆಕ್ಟ್ ಮಲ್ಪುನ ಅಂಚ ಮಲ್ಪರ ಬಲ್ಲಿ ನಮ್ಮ ಒರಿಜಿನಾಲಿಟಿ ಎಸ್ ಯಾನ್ ಮಲ್ಲ ಭಕ್ತ ಅತ್ ಅಟ್ಲೀಸ್ಟ್ ಅವೆನ್ ತೊಚ್ಪಾಲ ಜನಕ್ಕೆ ನಿಶ್ಚಲವಾಗಿ ನನ್ನಲ್ಲಿ ನಿನ್ನ ಮನಸ್ಸನ್ನು ನಿಲ್ಲಿಸು. ಸಾಧ್ಯವಾದಲ್ಲಿ ಭಕ್ತಿ ಯೋಗದ ನಿಯಂತ್ರಕ ತತ್ವಗಳನ್ನು ರೆಗ್ಯುಲೇಟಿವ್ ಪ್ರಿನ್ಸಿಪಲ್ಸ್ ನಾವೇನ್ ಫಾಲೋ ಮಲ್ಪು. ಈಗ ನನ್ನನ್ನು ಸೇರಲು ಬಯಕೆಯನ್ನು ಬೆಳೆಸಿಕೋ. ಸಾಧನಾ ಭಕ್ತಿ ಚಾಂಟಿಂಗ್ ಅವು ಒಂದು ಮಾತ ಸೌಲ ನಮ್ಮ ಮಲ್ತೊಂದುಲ್ಲ ಆಂಡ ಪರಿಪೂರ್ಣವಾದ ಸಾಧನೆ ಮಲ್ತೊಂದುಲ್ಲ. ಚಾಂಟಿಂಗ್ ಮಾತ್ರ ಮಲ್ತೊಂದುಲ್ಲ ಆಂಡ ಪರಿಪೂರ್ಣತೆ ಇಜ್ಜೆ ಕಂಪ್ಲೀಟ್ನೆಸ್ ಇಜ್ಜಿ. ಅದಕ್ಕೋಸ್ಕರ ಭಗವಂತ ಅಂತಾರೆ ಎಂಕೋಸ್ಕರ ಕೆಲಸ ಮಲ್ಪುನಾಗ ನಮ್ಮ ಮನಸ್ಸನ್ನು ದೀಪ. ಸೊ ಭಗವಂತ ಪಂಪೇರ ಭಕ್ತಿ ಯೋಗದ ನಿಯಮಗಳನ್ನು ಅಭ್ಯಾಸ ಮಾಡುವುದು ನಿನ್ನ ಸಾಧ್ಯವಾಗದಿದ್ದರೆ ನನಗಾಗಿ ಕೆಲಸವನ್ನು ಮಾಡಲು ಪ್ರಯತ್ನಿಸು. ಏಕೆಂದರೆ ನನಗಾಗಿ ಕೆಲಸ ಮಾಡುವುದರಿಂದ ನೀನು ಪರಿಪೂರ್ಣ ಸ್ಥಿತಿಯನ್ನು ಬರುವೆ. ಸೊ ಅಟ್ಲೀಸ್ಟ್ ಎಂಕೋಸ್ಕರ ಕೆಲಸ ಮಲ್ಪು. ಅದೊಂದು ಕೆಲಸ ಹಾಕೊಂಡು ಅವೇನ್ ಮಲ್ಪು ಆಯ್ತಾ. ನನ್ನ ಪ್ರಜ್ಞೆಯಲ್ಲಿ ಕೆಲಸ ಮಾಡಲು ನಿನಗೆ ಸಾಧ್ಯವಿದ್ದರೆ ನಿನ್ನ ಎಲ್ಲ ಕರ್ಮಫಲಗಳನ್ನು ತ್ಯಾಗ ಮಾಡಿ ಆತ್ಮಸ್ಥಿತನಾಗಿರಲು ಪ್ರಯತ್ನಿಸು. ಸೊ ಭಗವಂತ ಬಂತಾರೆ ಅಟ್ಲೀಸ್ಟ್ ಅವು ಪಾಸಿಬಲ್ ಇಜ್ಜಿಂಡ ದಾದ ಮಲ್ಪು ಕರ್ಮಫಲ ದಾದೊಂಡು ನಿಕ್ ತಿಕ್ಕಿನದಾದ ಸ್ಯಾಲ್ರಿ ತಿಕ್ಕೊಂದುಂಡ ಅವೇನ್ ಎನ್ನ ಡಿವೋಟೀಸ್ ನಕ್ಲೆ ಕೊರ್ತು ಕೊಡು. ಎಂಕೋಸ್ಕರ ಐತೆ ಕೃಷ್ಣಗೆ ಎಂಚ ಕೊರ್ಪೆನಿ ಕೃಷ್ಣ ಹೀಗೆ ತೋನಂದ ಅಂಚತ್ ಡಿವೋಟೀಸ್ ನಕಲ್ ಅಕ್ಕಲ್ ಪ್ರಚಾರ ಮಾತ ಮಲ್ಪೇರ್ ಏರ್ನ ಬಗ್ಗೆ ಕೃಷ್ಣನ ಬಗ್ಗೆ ಅಕ್ಲೆಗ್ ನಮ್ಮ ಹೆಲ್ಪ್ ಮಾಡ್ಕೊಡು. ಸೊ ನಂದ್ ಬಾಬಾ ಈಸ್ ದ ಬೆಸ್ಟ್ ಎಕ್ಸಾಂಪಲ್. ಕೃಷ್ಣ ಪುಟ್ಟನಾಗ ಆರೆ ಪುಣ್ಯಗೋಸ್ಕರ ಕೊರೊಂದಿತ್ತಿನ ಮಾತೊಂದು ಅತ್ ಕೃಷ್ಣನ ಖುಷಿಗೋಸ್ಕರ. ಸೊ ನಮ್ಮ ಹೆಲ್ಪ್ ಮಲ್ಪೋಡು ನಮ್ಮ ಒಂದು ಮಾತು ಮಲ್ಪೋಡು ಅಂಡ್ ಕೃಷ್ಣನ ಖುಷಿಗೋಸ್ಕರ ನಮ್ಮ ಒಂಜಿ ಕರ್ಮಫಲತ ತ್ಯಾಗ ಮಲ್ಪಂಡ ದಟ್ಸ್ ಗುಡ್. ಜನಕಲೆನ್ ವೇರು ಒಂದು ಮಾತ ಮಲ್ಲ ವಿಷಯ ಚಾರಿಟಿ ದಾನ ಮಲ್ಪುನ ಆಂಡ ಕೃಷ್ಣ ಮುಲ್ಪ 4th ಸ್ಟೇಜ್ ಪಾಡೊಂದುಲ್ಲ ಆತ್ ಇಂಪಾರ್ಟೆಂಟ್ ಅತ್ ದಾಯಗ. ಬಿಕಾಸ್ ತುಲೆ ದಾನ ಒಂದು ಮಾತ ಮಲ್ಪುನಾಗ ನಮ್ಮಲ್ಲ ಒಂಜಿ ಆಸೆ ಒಪ್ಕೊಂಡು ಅದಕ್ಕೋಸ್ಕರ ಭಗವಂತ ಬಂತಾರೆ ಅಂಚ ಮಲ್ಪರ ಬಲ್ಲಿ ನಮ್ಮ ಕರ್ಮದ ಫಲ. ಸೊ ಒಂದೇ ಏರು ಮುಲ್ಪ ಲಾಸ್ಟ್ ಒಂಜಿ ಪಿಕ್ಚರ್ ತೋಜೊಂದುಂಡು ಏರೊಂದು ಕೃಷ್ಣ ಫ್ರೂಟ್ಸ್ ಕೊರ್ರೆ ಬತ್ತಿನ ಅರ್ನ ಓವು ಆಸೆ ಇತ್ತಂಡ ಕೃಷ್ಣ ಬಲ್ತೊಂದ್ ಬಂದಾಗ 4 ಕಣ ಇತ್ತಿನ ಇಟ್ ಉಂದೆತ್ತ ಅರಿತ 4 ಕಣ ಆತೆ ಇತ್ತಿನ ಅಲ್ಲಿ ಬಣ್ಣಲ್ಲ ಇಜ್ಜಿ ಕೃಷ್ಣ 4 ಕಣ ಎಂಚಿನ ಇಕ್ಕೊಂದು ಯಾನ್ ಒಂಜಿ ಫ್ರುಟ್ ಕೊರ್ಪನಿ ಕಂಚ ಬಣ್ಣ ಇತ್ತಿನ ಮಾತ ಫ್ರುಟ್ ಕೃಷ್ಣ ದಾಯಿಗ್ ಆಯ್ನ ಸುಂದರವಾತಿನ ಮೋನೆ ತೂದ್ ಆರ್ ಆಲ್ರೆಡಿ ದಾತೆರ್. ಸೊ ಆರ್ ಬಂಡೆ ಮಾತಗೆತ್ತನ್ ಆಯ್ತ ಬೊಕ್ಕ ಕೃಷ್ಣ ದಾದ ಬೂಡ ಕೊರಿಯರ್. ಸೊ ನಮ್ಮ ಕೃಷ್ಣಗ್ ಜಾಸ್ತಿ ಕೊರಡು ಪಂದ ಆಸೆ ಆಯ್ತು ಕೃಷ್ಣನ ಭಕ್ತಿ ಪೂರ್ವಕವಾದ ಕೊರಡು ಅವು ಕೃಷ್ಣನ ಆಸೆ. ಕೃಷ್ಣಗ್ ದಾದ ಇಷ್ಟ ಹಾಕೊಂಡು ಜಾಸ್ತಿ ಕೊರ್ಪು ನಾನು ಅತ್ ಕೃಷ್ಣಗ್ ಎಸ್ ಜಾಸ್ತಿ ತಿನ್ನ ಕೊರ್ಲೆ ಗುಡ್ ಆಂಡ ಕೃಷ್ಣ ಅವೇನತ್ ಜಾಸ್ತಿ ಕೊರ್ದು ನನಗ್ ಅಹಂಕಾರ ಬರೋಡ್ ಅಂಚ ಮಲ್ ಕೊಡ್ಚಿ ಭಗವಂತ ದಾದ ಮಲ್ತೊಂದರ್ ಎಂಕ್ ದಾದ ಒಂಜುಂಡು ಎರಡ ಅವೇನು ಕೊರ್ಲೆ ಭಕ್ತಿ ಪೂರ್ವಕವಾದ ಕೊರ್ಲೆ. ಸೊ ಭಗವಂತ ಭಕ್ತಿನ್ ತೂಪೇರು. ಓಕೆ ಅವೆಲ್ಲ ಆಪುಜಿ ಕೆಲವೆರಡು ಅಟ್ಲೀಸ್ಟ್ ನಾಲೆಜ್ ಗೆತ್ತೊನ್ನ ಕುಲೊಂದು ಜ್ಞಾನನ್ ಗೆತ್ತೊನ್ನ ಒಯ್ತ ಬಗ್ಗೆ ಭಕ್ತಿ ಸೇವೆದ ಬಗ್ಗೆ ಅತ್ ಬಾಕಿ ಶಾಸ್ತ್ರ ಅವನು ಮಾತ್ರ ಐತ ಜ್ಞಾನನ್ ಗೆತ್ತೊನ್ನ ಮನಸ್ಸಾಂಡಲ ಸರಿ ಇಟ್ಟುಕೊಂಡು ಅವ್ಲ ಇಜ್ಜಿಂದ ಧ್ಯಾನ ಮಲ್ಪದ ಕುಲೊಂದು ನಿರಾಕಾರ ರೂಪದ ಮಿತ್ತು. ಬಟ್ ದಟ್ಸ್ ನಾಟ್ applicable to ಭಕ್ತಿ ಯೋಗ. ಸೊ ಸನಾತನ ಗೋಸ್ವಾಮಿ ಏರಂಡಲ ಗೊತ್ತುಂಡ ಸನಾತನ ಗೋಸ್ವಾಮಿ ಪಂಡ ಏರಂದ್ ಬೇಗ ಪನ್ಲೆ ಸನಾತನ ಗೋಸ್ವಾಮಿ ಆಜಿ ಗೋಸ್ವಾಮಿ ಅಂತ ಹೇಳೋದು
ಆಜಿ ಗೋಸ್ವಾಮಿ ಒಂಜಿ ರೈಟ್. ಸೊ ಆರ್ ವೃಂದಾವನ ನಡೀತಾರ. ಸೊ ಆರ್ನ ಜೀವನ ಆಲ್ಮೋಸ್ಟ್ ಒಂದು ಶ್ಲೋಕಾಗ ಒಂದ್ ಹಾಕೊಂಡು ಎಂಚ ಒಂದು ಶ್ಲೋಕ ಅನ್ಕೊಂಡು ಬಣ್ಣ. ಯಾರಿಗೂ ಅಸೂಯೆ ಇಲ್ಲವೋ, ಯಾರಿಗೆ ಅಸೂಯೆ ಇಲ್ಲವೋ. ಸೊ ಷಡ್ಗೋಸ್ವಾಮಿ ಅಷ್ಟಕಂಡ ಬರ್ಕೊಂಡು ಎಂಚ ಪಂಡ ನಿರ್ಮತ್ಸರವು ರಾಜ ಗೋಸ್ವಾಮಿಗಳು ನಿರ್ಮತ್ಸರವು ಧೀರ ಅಧೀರ ಜನಪ್ರಿಯೋ. ಸೊ ಮಾತುಗಳ ಪ್ರೀತಿ ಇಡಿತಾರ ಬೊಕ್ಕ ಮಾತ್ಸರ್ಯ ಇತ್ತಿಜೆ ಅಕ್ಕಲ್ನು ಲೈ. ಸೊ ಆಕ್ಚುಲಿ ಮಾತ್ಸರ್ಯ ಪಂಡ ಆಕ್ಚುಲಿ ಎಂಚ ಭಗವಂತನ ಮಿತ್ ಅಸೂಯೆ. ಭಗವಂತನ ಮಿತ್ ಅಸೂಯೆ ಅತ್ತ ಎಂಕ ಅವು ಜನತ ಮಿತ್ ಅವು ಜನತ ಉಲ್ಲ ಇಲ್ಲ ಭಗವಂತ ಉಲ್ಲೇರು ಕರೆಕ್ಟಾ. ಆ ಜನತ ಮಿತ್ ಅಸೂಯೆ ಮಲ್ತಂದ ನಮ್ಮ ಆಕ್ಚುಲಿ ಭಗವಂತನ ಮಿತ್ ಅಸೂಯೆ ಮಲ್ತೊಂದಿಲ್ಲ, ಭಗವಂತನ ಡಿಸಿಷನ್ಗೆ ನಮ್ಮ ಅಸೂಯೆ ಮಲ್ತೊಂದಿಲ್ಲ. ಸೊ ಯಾರು ಎಲ್ಲ ಜೀವಿಗಳಲ್ಲಿ ಸ್ನೇಹಿತನು. ಸೊ ಷಡ್ಗೋಸ್ವಾಮಿ ಅಷ್ಟಕಂಡು ಬರ್ಕೊಂಡು ನಿರ್ಮತ್ಸರೋ ಧೀರ ಜನಪ್ರಿಯೋ ಜನಕ್ಕೆಲ್ಲ ಪ್ರಿಯ ಆತನ ಷಡ್ಗೋಸ್ವಾಮಿನಕಲ್ಲ. ತಾನು ಒಡೆಯನೆಂಬ ಭಾವನೆ ಇಲ್ಲದೆ ನಿರಹಂಕಾರನು, ಸುಖ ದುಃಖಗಳಲ್ಲಿ ಸಮುಚಿತ್ತನು, ಕ್ಷಮಾಶೀಲನು, ಸಾದೃತ ಉತ್ಪನ್ನನು, ಸಂತುಷ್ಟನು, ಆತ್ಮ ಸಂಯಮಿಯೋ, ದೃಢ ಚಿತ್ತದಿಂದ ಭಕ್ತಿ ಸೇವೆಯನ್ನು ನಿರತನು, ತನ್ನ ಮನಸ್ಸನ್ನು ಬುದ್ಧಿಯನ್ನು ನನ್ನಲ್ಲಿ ನಿಲ್ಲಿಸೋನು. ಅಂತಹ ಭಕ್ತನು ನನಗೆ ಬಹಳ ಪ್ರಿಯ. ಒಂದು ಪ್ರಿಯ ಅಷ್ಟಕ ಪ್ರಿಯ ಭಗವಂತ ಪನೊಂದುಲ್ಲೆ. ಸೊ ಒಂದು ಮಾತ ನಮ್ಮ ಉಲ್ಲೆ ಬರೋಡು ನಮ್ಮ ಡಿವೋಟೀಸ್ ಆವೋಡ. ಸೊ ನಮ್ಮ ನನ್ನೆಲ್ಲ ಡಿವೋಟೀಸ್ ಅತ್ ಒಂದು ಶ್ಲೋಕ ತುನಾಗ ನಮಗ್ ಗೊತ್ತಾಪುಂಡು. ಸೊ ವಿ ಶುಡ್ ಟ್ರೈ ಟು ಗೆಟ್ ದಿಸ್. ಎಂಚ ದೆಕ್ಕೊನೊಲಿ ಪ್ರಭುಪಾದ್ನ ಒಂಜಿ ಲೈಫ್ ನಮ್ಮ ತೂದ್ ಅವೆನ್ ತೆರಿಯೋನೊಲಿ ನಮ್ಮ ಎಂಚ ಭಕ್ತ ಆವನೆ. ಸೊ ಭಗವಂತ ಪ್ರಭುಪಾದ್ನ ಭಾವಾರ್ಥ ನಮ್ಮ ಓದೋಡು, ದೆನ್ ವಿ ಕ್ಯಾನ್ ಅಂಡರ್ಸ್ಟ್ಯಾಂಡ್. ಚಿತ್ರಕೇತು ಮಹಾರಾಜ್ ಯಾರು ಸೇರ್ ಪಂಪೆ ಚಿತ್ರಕೇತು ಮಹಾರಾಜ್ ಸ್ಟೋರಿ ಏರೇ ಗೊತ್ತುಂಟು. ದಾದಾಂಡ್ ಆರ್ ವಿಮಾನಡ್ ಬಂದಾಗ ದಾದಾಂಡ್ ಮುಲ್ಪ ಹರೇ ಕೃಷ್ಣ. ಕತೆ ಪನೊಂದು ಭಾಗವತ ಪನೊಂದು ಅವೆಂತದಾರು ತೆಲ್ಪ್ ಐಕ್ ಪಾರ್ವತಿಯರಿಗೆ ಶಾಪ್ ಕೊರ್ಪೇರ್ ಆರು ಅಂಬಲ್ಡ್ ಎಕ್ಸೆಪ್ಟ್ ಬಂದ್ಪೇರ್ ಓ ಲೈಫ್ ತಿಕ್ಕೊಂಡರೆ ಆಯ್ತ ಬೋಕ ವೃತ್ತಾಸುರ ಅಸುರ ಲೈಫ್. ಅಣ್ಣ ಆರ್ ಒಂಜಿ ಸೆಂಟೆನ್ಸ್ ಪನ್ಪೇರ್ ಬಣ್ಣ ಆರೆಂಚ ಪನ್ಪೇರ್ ಎಂಕ್ ಪಾರ್ವತಿ ದೇವಿನ ಕಾರ್ದ ಬುಡಡ್ ಬತ್ತ ಅಪ್ಪೆ ಇರ್ ದಾದ ಪನ್ಪರ್ ಅವಲ ಸಮ ಎಂಕ್ ಜಸ್ಟ್ ಭಕ್ತಿ ಸೇವೆ ಮಲ್ಪಡು ಒವ್ವೇ ಜನ್ಮ ಆವಡ್. ಈವನ್ ಇಫ್ ಇಟ್ಸ್ ಇನ್ ಸ್ವರ್ಗ ನರಕ ಸುರ ಲೈಫ ದೇವತೆ ನಕಲ ಲೈಫ ದಾದ ಲೈಫ್ ಅಂಡಲ ಮಲ್ಲೇಜ್ ಎಂಕ್ ಜಸ್ಟ್ ಭಕ್ತಿ ಸೇವೆ ಮಲ್ಪರ ಒಂದು ಕೊರ್ನ. ಸೊ ಈವನ್ ವೃತ್ತಾಸುರನ ಲೈಫ್ ಡುಪ್ಪುನಾಗಲ ಆ ಇಂದ್ರಡ ಯುದ್ಧ ಮಲ್ಪುನಾಗ ಅದೇ ಗೊತ್ತಿತ್ತುಂಡು ಇಂದ್ರ ಆಕ್ಚುಲಿ ವಿನ್ ಆಯ್ರ ಸಾಧ್ಯನೇ ನಿಜ ಆಯ್ತ ಬೊಕ್ಕ ವಜ್ರ ಮಾತ ಗೊತ್ತು ನಾರಾಯಣ ಅಸ್ತ್ರ ಬರ್ಕೊಂಡು. ಸೊ ಅಪ್ಪಗಲ ನಾರಾಯಣ ಅಸ್ತ್ರ ಅರೆಗ್ ಕೆರ್ಪುನಾಗಲ ಆರ್ ಸುಂದರವಾತಿನ ಪ್ರೇಯರ್ಸ್ ಮಲ್ತು ಆರ್ ಪೋಪೆರ್. ಸೊ ಇಂದ್ರಾಗೆ ಶಾಕ್ ಆಪುಂಡು ಈತ್ ಎಡ್ಡೆ ಪ್ರೇಯರ್ಸ್ ಭಗವಂತಗ ಒಂಜಿ ಅಸುರ ಎಂಚ ಸಾಧ್ಯ ಅರೆಗೆ ಆಕ್ಚುಲಿ ಪ್ರೀವಿಯಸ್ ಲೈಫ್ ಸ್ಟೋರಿ ಗೊತ್ತಿತ್ತು. ಸೊ ಅಪ್ಪಗ ಅರೆಗ್ ಗೊತ್ತಾಂಡು ಆಕ್ಚುಲಿ ಡಿವೋಟಿ ಅಪ್ಪಗ ಆರ್ ಲೆಮೆಂಟ್ ಮಲ್ಪೇರ್ ಸ್ಟಾರ್ಟ್ ಮಲ್ಪೇರ್ ಓ ಯಾನ್ ಮಸ್ತ್ ತಪ್ಪು ಮಲ್ತೆ ಇಂದ್ರ ಗೊತ್ತಿತ್ತು. ಸೊ ಅಪ್ಪಗ ಶಾಪ ಕೊರ್ನಾಗ ಈಶ್ವರಪ್ಪನೊಂದಿಪ್ಪೇರ್ ದೇವಿ ಇನ್ನಿತ ಮುಟ್ಟ ಈರ್ ಮಸ್ತ್ ಶೋಕ್ ತೋಜೊಂದಿತ್ತಾರೆ ಎಂಕ್ ಅಂಡ್ ಇನಿ ಚಿತ್ರಕೇತು ಮಹಾರಾಜ್ ಇರೆಡ್ದುಲ ಶೋಕ್ ತೋಜೊಂದುಲ್ಲೇರ್ ಬಿಕಾಸ್ ಆರ್ನ ಒಂಜಿ ಭಕ್ತಿ ಸೇವೆ ಅಂತೂದ್. ಸೊ ಒಂದು ಶ್ಲೋಕ ನೆಕ್ಸ್ಟ್ ಶ್ಲೋಕ ಐಕ್ ಕನೆಕ್ಟ್ ಆಪುಂಡು ಎಂಚ ಪಂಡ ಯಾವ ವ್ಯಕ್ತಿಯಿಂದ ಯಾರು ಉದ್ವೇಗವನ್ನು ಪಡೆಯುವುದಿಲ್ಲವೋ ಮತ್ತು ಆ ವ್ಯಕ್ತಿಯು ಯಾರಿಂದಲೂ ಉದ್ವೇಗವನ್ನು ಅನುಭವಿಸುವುದಿಲ್ಲವೋ, ಸುಖ ದುಃಖಗಳಲ್ಲಿ ಭಯ ಮತ್ತು ಆತಂಕಗಳಲ್ಲಿ ಸಮುಚಿತವಾಗಿ ಇರ್ತಾನೋ ಅವನು ನನಗೆ ಬಹು ಪ್ರಿಯ ಭಗವಂತ ಪಂಪೇರ್ ಮುಲ್ಪ.
ಸೊ ಒಂದು ಭಗವಂತ ಪನೊಂದೆಲ್ಲ ಅವು ಜನ ಪ್ರಿಯ ಒಂದು ಕ್ವಾಲಿಟೀಸ್ ಇತ್ತಂಡ ಪ್ರೀತಿ ಬರ್ಪುಂಡು ಅವು ಕ್ವಾಲಿಟೀಸ್ ಇತ್ತಂಡ ಪ್ರೀತಿ ಬರ್ಪು. ಸೊ ವಿ ಶುಡ್ ಡೆವಲಪ್ ದೀಸ್ ಕ್ವಾಲಿಟೀಸ್. ಓಕೆ, ನೆಕ್ಸ್ಟ್ ಒಂದು ಬಿಲ್ವಮಂಗಲ ಠಾಕೂರ್, ರೈಟ್? ಸೊ ಮುಲ್ಪ ಯೋಚನೆ ಮಾಡಿ ಚಟುವಟಿಕೆಗಳ ಸಾಮಾನ್ಯ ನಡೆಯನ್ನು ಅವಲಂಬಿಸುವವರು, ಪರಿಶುದ್ಧನಾದ ದಕ್ಷನಾದ ಚಿಂತೆ ಇಲ್ಲದ ಎಲ್ಲ ನೋವುಗಳಿಂದ ಮುಕ್ತನಾದ ಯಾವ ಫಲಕ್ಕಾಗಿಯೂ ಶ್ರಮ ಪಡದ ಭಕ್ತನು ನನಗೆ ಬಹು ಪ್ರಿಯ. When a result got they're just trying to please Krishna. Sundir, who is this small boy? Sundir Elia Prahlad Maharaj, right? So yes, so Arnavanji Jeevanadla nama padali. So Prabhupada prepare nama kaatu malla eno problem batiji Prahlad ಮಹಾರಾಜ್ ಲೆಕ್ಕ ನಮಕ್ ಭಕ್ತಿಯೇ ಮಲ್ಪರ ಬುಡೊಂದಿಜ್ಜೆ ನಮ್ಮ ಪಪ್ಪ ಹಾಕೊಂದುಲ್ಲೇರ್ ಕಾರದ ಬುಡಟ್ ಆನೆದ ಕಾರದ ಬುಡಟ್ ಹಾಕೊಂದುಲ್ಲೇರ್ ಅಂಚಿನ ಏರೆಗಾಂಡದ ಪ್ರಾಬ್ಲಮ್ಸ್ ಬರೊಂದಿಜ್ಜಿ ಆಧ್ಯಾತ್ಮಿಕ ಲೈಫ್. ಸೊ ಪ್ರಹ್ಲಾದ್ ನಮ ಕೇವಲ ಆಧ್ಯಾತ್ಮಿಕ ಲೈಫ್ ಪ್ರಾಬ್ಲಮ್ ಬನ್ನಾಗ ನಿಜ ನಮಕ್ ಭಕ್ತಿ ಮಲ್ಪರ ಆ ಒಂದಿಜ್ಜಿ ಒಂದು ಸಿಚುವೇಶನ್. ಜಸ್ಟ್ ಇಮ್ಯಾಜಿನ್ ಪ್ರಹ್ಲಾದ್ ಮಹಾರಾಜ್ ಜಸ್ಟ್ ಅರ್ನವಂಜಿ ಒಂದೆಂತುಲೆ. ಸೊ ಅಪ್ಪಗ ನಮಕ್ ಧೈರ್ಯ ಬರ್ಪುಂಡು. ಸೊ ಅರೆ ನಮ್ಮ ಡಿವೋಷನಲ್ ಸರ್ವಿಸ್ ನಾಟ್ ಇವನ್ 0.001% ಪ್ರಹ್ಲಾದ್ ಮಹಾರಾಜ್ನ. ಸೊ ಆರ್ನ ಒಂಚಿ ಲೋಟಸ್ ಫೀಡ್ ದ ಡಸ್ಟ್ ಗೆತ್ತು ನಮ್ಮ ತರೆತ್ತ ಮಿತ್ತದಿಂದ ಮೇ ಬಿ ನಮಕ್ 1% ತಿಕ್ಕು. ಸೊ ಸುಖ ದುಃಖ ಮಾತೆಲ್ಲ ಒಂಜೇ ಲೆಕ್ಕ ಶೋಕಿಸುವುದಿಲ್ಲವೋ ಅವ್ ಪ್ರಹ್ಲಾದ್ ಮಹಾರಾಜ್ ಏತ್ ಕಷ್ಟ ಬರ್ತಡ ಎನ್ನ ಪೊಪ್ಪ ಎಂಕ್ ಉಂದು ಮಲ್ತೇರ ಅಂತ ಬಂದ್ಪುಜ ನವ ಅಂಚ ಪನ್ಪ ಪ್ರಹ್ಲಾದ್ ಮಹಾರಾಜ್ ಅಂಚ ಪಂತಜೇರ್. ಯಾರನ್ನ ಇಲ್ಲಡೆ ಅಸುರ ವರಿಯ ಕಿಂಗ್ ಆಫ್ ಡೀಮನ್ಸ್ ಇತ್ತೇರ್. ಬಟ್ ಆರು ಒಂಜಿ ಕ್ಷಣಕ್ಕಲ ಕೃಷ್ಣನ್ ಮರೆತಜೇರ್. ಬೊಕ ಆರೆಗ್ ಭಯಲ ಆತಜಿ ಬಿಕಾಸ್ ಹಿ ನ್ಯೂ ಕೃಷ್ಣ ಮಾತ ಕೊಡಿಟ್ಟುಲ್ಲೇರ್ ಹಿ ವಿಲ್ ಪ್ರೊಟೆಕ್ಟ್ ಮೀ, ರೈಟ್? ಬೊಕೊಂದು ಅಂಬರೀಶ್ ಮಹಾರಾಜ್. So always situation are bhakti ಸೇವೆಯನ್ನು ಮುದ್ದಜೇರ್, right? One second. Okay. ಶಿಸ್ತು ಕೀರ್ತಿ ಅಪಕೀರ್ತಿ, ರೈಟ್? ದುರ್ವಾಸ ಮುನಿ ಬತ್ ಅರೆಗ ಒಂದು ಮಲ್ತಾರ ಅಪಮಾನ ಮಲ್ದಾರ. ಸಾರುಂಜಿ ರಾಜ ಅಂಡ he never took it as an raja enk ಅಪಮಾನ ಮಲ್ಪರ ಬಲ್ಲಿ ಅಂಚದ ಇತ್ತಿಚಿ. ಸೊ ಕಲ್ಮಶವನ್ನುಂಟು ಮಾಡುವ ಎಲ್ಲ ಸಹವಾಸಗಳಿಂದ ಮುಕ್ತನಾಗುತ್ತಾನೆ. ಸದಾ ಮೌನಿಯಾಗಿ ಅಲ್ಪ ತೃಪ್ತನಾಗುತ್ತಾನೆ. ಸದಾ ಮೌನಿಯಾಗಿ ಬಂದ ವಾಯು ಬುಡ್ಪೂಜೆ ಅಂದರ್ಥಾತ್ ಏಪ ಅವಶ್ಯಕತೆ ಪೂರ್ಣ ಅಪಗ ಮಾತ್ರ. ಬೊಕ ಸ್ಥಿರಮತಿಯು ಭಕ್ತಿ ಸೇವೆಯಲ್ಲಿ ನಿರತನು ಆದನು ನನಗೆ ಬಹು ಪ್ರಿಯನಾಗುತ್ತಾನೆ. ಸೊ ಎಸ್ ಭಗವಂತ ಗಡಿಗೊರಪ್ಪನೊಂದೆಲ್ಲ ಇருந்து ಮಾತ್ರ ಕ್ವಾಲಿಟೀಸ್ ಪಂಡ ಮಾತ್ರ ಇಂಕ್ ಪ್ರೀತಿಡ್ ಆಕೊಂಡು ಒಂದು. ಸೊ ಒಂದು ಯಾರು ಭಕ್ತಿ ಸೇವೆಯ ಈ ಅಮೃತ ಮಾರ್ಗವನ್ನು ಹಿಡಿದು ಶ್ರದ್ಧೆಯಿಂದ ನನ್ನನ್ನೇ ಪರಮ ಗುರಿಯನ್ನಾಗಿ ಮಾಡುವನು ಅವರು ನನಗೆ ಬಹು ಪ್ರಿಯರು. ಸೊ ದಿಸ್ ಇಸ್ ಆಲ್ ಪ್ರಿಯ ಅಷ್ಟಕ. ಸೊ ಭಗವಂತ ಅರೆಗ್ ಪ್ರಿಯ ಏರು ಅಂದಪ್ಪನೊಂದುಲ್ಲೆ. ಸೊ ನಮ್ಮ ಮಾತರೆಗ್ಲ ಭಗವಂತನ ಪ್ರೀತಿ ಬೋಡು ಕೃಷ್ಣ ಪ್ರೇಮ ಬೋಡು. ಸೊ ಕೃಷ್ಣ ಪ್ರೇಮ ಬೋರ್ಡ್ ಅಂಡ ವಿ ಹ್ಯಾವ್ ಟು ಡೆವಲಪ್ ದೀಸ್ ಕ್ವಾಲಿಟೀಸ್. ಸೊ ಒಂದು ಕ್ವಾಲಿಟೀಸ್ ಪುನಃ ನಮ್ಮ ಡಿವೋಟೀಸ್ ಆಗ್ತ ಆಕ್ಚುಲಿ ನಮ್ಮ ಖಾಲಿ ಪಿದ ಹಿಡ್ದು ಡಿವೋಟೀಸ್ ಅಂಡ್ ಉಲ್ಲ ಹಿಡ್ದು ಒಂದು ಮಾತ ಕ್ವಾಲಿಟೀಸ್ ಇಚ್ಚಿಂದ ವಿ ಆರ್ ನಾಟ್ ಆಕ್ಚುಲಿ ಡಿವೋಟೀಸ್. ಸೊ ನಮಕ್ಕೆ ಪ್ರಶ್ನೆಗೆ ನೋಡ್ ಎನ್ನ ಉಲ್ಲ ಅಂಚಿನ ಕ್ವಾಲಿಟೀಸ್ ಉಂಡಾ ಇಜಿಂದ ದೆನ್ ಐ ಹ್ಯಾವ್ ಟು ಡೆವಲಪ್, ರೈಟ್? Yes. Hare Krishna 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 Hare Hare, Hare Rama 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 Hare Hare. Hare Krishna ಮಾತ್ರೆಗ್ಲ. ಹರೆ ಕೃಷ್ಣ. ಯಾರಿಗಂಡ ಪ್ರಶ್ನೆ ಉಂಡ?